ನೀತಿ ಸಂಹಿತೆರ್ದವರ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಕೊರಿಯರೆ ಕಡೆಸಿದುಂಡು. ನವೆಂಬರ್ ಅಖೀರಿದ ಉಲಾಯಿ ಪ್ರಶಸ್ತಿ ಕೊರ್ಪುಂಡು. ಅಕ್ಟೋಬರ್ 30ಕ್ ಮುಖ್ಯಮಂತ್ರಿಲೆಗ್ ಪ್ರಶಸ್ತಿ ಪಡೆಪುನಕ್ಲ ಪಟ್ಟಿನ ಕೊರ್ತುನೊಂದು ಕನ್ನಡ ಬೊಕ್ಕ ಸಂಸ್ಕೃತಿ ಮಂತ್ರಿ ಡಾಕ್ಟರ್ ಜಯಮಾಲ ಪಂತೆರ್. ಒಡಿಪುಡು ಬುಧಾರ ಸುದ್ದಿಗಾರರ ಪಾತಿರಿಯರು. ಒಡಿಪುಡು ಕಾರ್ಯಕ್ರಮ ಒಂಜೇಟ್ ಪಾಲ್ದೆತೊನೆರೆ ಬತ್ತಿನ ಒಡಿಪು ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ಅಂಚನೆ ರಾಜ್ಯದ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆದ ಮಂತ್ರಿಲ ಆದುಪುನ ಡಾಕ್ಟರ್ ಜಯಮಾಲ ಬುಧಾರ ಸುದ್ದಿಗಾರರ ಪಾತಿರ್ದು ನೀತಿ ಸಂಹಿತೆರ್ದವರ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಕೊರ್ಪುನ ಲೇಸ್ ದೀವನ್ಯರೆ ಕಡಿಸಿದಂಡು. ನವೆಂಬರ್ ಅಖೀರಿದ ಉಲೈ ಪ್ರಶಸ್ತಿ ಕೊರ್ಪುಡು. ರಾಜ್ಯೋತ್ಸವ ಪ್ರಶಸ್ತಿದ ಗತ್ತು ಮರ್ಯಾದೆ ಕಮ್ಮಿ ಆಯರೆ ಬುಡ್ಪುಜ. ಪ್ರಶಸ್ತಿ ಪಡೆಪುನಕ್ಲ ಪಟ್ಟಿ ತಯಾರುಂಡು. ಅಕ್ಟೋಬರ್ 30ಕ್ ಮುಖ್ಯಮಂತ್ರಿಲೆಗ್ ಪಟ್ಟಿ ಕೊಡ್ತುನೊಂದು ಪಂಡಿರು. ನಿನ್ನೆ ಆಗಲೇ ಎಲ್ಲವನ್ನೂ ಕೂಡ ನಾವು ಪರಿಶೀಲನೆ ಮಾಡಿದ್ವಿ. ಮಾಡಿ ಈಗ ಅದನ್ನು ಅನೌನ್ಸ್ ಮಾಡೋದು ಮತ್ತು 28ನೇ ತಾರೀಕಿಗೆ ಪ್ರಶಸ್ತಿಯನ್ನು ಕೊಡುವ ಕೆಲಸವನ್ನು ಕೂಡ ಮಾಡ್ತೀವಿ ಇಲ್ಲಿದು ಈ ಜಿಲ್ಲೆದು. ಸೊ ಆಯ್ಕೆಗಳೆಲ್ಲವೂ ಕೂಡ ಕಾನೂನುಬದ್ಧವಾಗಿ ಪ್ರಾದೇಶಿಕ ಸಾಮಾಜಿಕ ನ್ಯಾಯದ ಅಡಿಯಲ್ಲಿ ಆಗಬೇಕು ಅಂತ ಹೇಳಿ ಅವುಗಳನ್ನೆಲ್ಲನೂ ಪರಿಶೀಲನೆ ಮಾಡಿ ರಾಜ್ಯದ ಆಗೋಗಿದೆ ರೀ. ಅದು ಕೂಡ ನೋಡಿ, ಅದು ಮುಖ್ಯಮಂತ್ರಿ ಅವರಿಗೆ ನಾನು 30ನೇ ತಾರೀಕೆ ತೊಗೊಂಡೋಗಿ ಕೊಟ್ಟಿದ್ದೆ, ಎಲ್ಲವೂ ಆಗಿದೆ. ಶಬರಿಮಲೆ ಸೇಡು ಸುದ್ದಿಗಾರರ ಪ್ರಶ್ನೆಗೆ ಜವಾಬ್ ಕೊಟ್ಟು ಜಯಮಾಲ ಪಾತಿಡ್ದು ಸರ್ವೆರ್ಲ ಅಕ್ಲೆನ ಆತ್ಮ ಮುಟ್ಟುದು ವಿಚಾರ ಮಲ್ಪಡು. ಅರ್ಧ ಆಕಾಶ ಅರ್ಧ ಭೂಮಿ ಇತ್ತಿನಂಜನೆ ಅರ್ಧ ಪಣ್ಣುಲುಲ್ಲೇರು. ದೇವರೇ ಎಂಕ್ ನಂಬಿಕೆ ಎಂಕ್ ಬದುಕು. ದೇವರನೇ ಟಾರ್ಗೆಟ್ ಮಲ್ಪನಕ್ಲ ಬಗೆಟ್ ದಾಲ ಪಾತಿರುಜಿ, ಅಕ್ಲೆನ ಪರ ಇರೋದಲ ದಾಲ ಪಾತಿರುಜಿ ಎಂದು ಪಂಡಿರು. ಎಂಕ್ಲೆನ ಸರ್ಕಾರ ರೈತರ್ನ ಪರಪಾದುಂಡು. ರೈತರ್ನ ಸಬಿಟ್ಟು ಸಕ್ಕರೆ ಕಾರ್ಖಾನೆ ಯಜಮಾನಿರ್ ದಾಯಿ ಪಾಲ್ದೆ ತುನುಜರು. ಅಕ್ಲೆನ ಕಷ್ಟ ದಾನಿಂದ ತೆರೆಯನುವ ರೈತ ಪುಂಜೋಗು ಮುಖ್ಯಮಂತ್ರಿ ಅಪಮಾನ ಮಲ್ತದಿಜರು. ಸರ್ವೇರ್ಲ ಅಕ್ಲೆಗ್ ಬೋಡಾಯ್ನಂಚ ಅರ್ಥ ಮಲ್ತೊಂದುಲ್ಲೇರು. ಪೊಣ್ಣು ಜೋಕ್ಲೆಗ್ ಮುಖ್ಯಮಂತ್ರಿ ಅಪ್ಪೆಂದು ಮರ್ಯಾದೆ ಕೊಡ್ದಲಿಪ್ಪೇರಂದು ಡಾಕ್ಟರ್ ಜಯಮಾಲ ಪಂಡೇರು. ಯಾರು ದೇವರಿಗೆ ದೇವರನ್ನ ಟಾರ್ಗೆಟ್ ಮಾಡ್ತಾರೆ ನನ್ನ ಪ್ರಕಾರ ಅದು ನನಗೆ ಗೊತ್ತಿಲ್ಲ, ನಾನು ಅದಕ್ಕೆ ಉತ್ತರ ಕೊಡಲಾರೆ. ದೇವರು ನನಗೆ ನಂಬಿಕೆ, ದೇವರು ನನಗೆ ನಮ್ಮ ಬದುಕು, ನಮ್ಮ ಜೀವನ, ನಮಗೆ ಜೀವನದ ಗೆರೆಯನ್ನು ಹಾಕಿಕೊಟ್ಟಿರ್ತಕ್ಕಂಥದ್ದು ದೇವರು, ನಂಬಿಕೆ, ದೇವಸ್ಥಾನಗಳು. ಅದರಿಂದಾಗಿ ಅದರ ಪರವಾಗಿ ವಿರೋಧವಾಗಿ ನಾನು ಅದರ ಬಗ್ಗೆ ಯಾವುದನ್ನು ಕೂಡ ಹೇಳಲ್ಲ.